Welcome guys. Itta ankle bayyada atilpura prepare maltiddu arda maltiddu bayda nanadu baakida oridundu anchitta ankle onji manama tirgondilla manama banda multa capital of barinda so dana vishaya banda onji ಏನಕ್ಕೆ ತಂದ್ರೆ ಫುನ್ನಮ್ಮ ಈಗ ಶಾಪಿಂಗ್ ಫುಲ್ ಶಾಪಿಂಗ್ ಮಾಡ್ತಾರೆ ಬಂದಲ್ಲ ಅದು ನಿಗಲೆ ತೋಜ ಕಾರ್ ಸ್ಟ್ರೀಟ್ ಮಿನಿ ಶಾಪಿಂಗ್ ರಪ್ಪ ಶಾಪಿಂಗ್ ಎಂಕಲ್ಲ ಒಂಜಿ ಕಾರ್ ಸ್ಟ್ರೀಟ್ ಲೆಕ್ಕ ಎಂಗಲ್ಲ ಬೇರೆ ಉಂಡು ನಾವು ಸೊ ಸೂಕ್ ಮನಮ ಸೂಕ್ ಒಂದು ಸೊ ಇತ್ತ ಬಿದಣ್ಣು ಆನ್ ದ ವೇ ಅಂಚಾದ ಅವ್ರು ಪೋದು ನಿಗಲೆ ತೋಜವೆ ಅವ್ರು ಪೂರ ಎಂಚೊಂಡು ನಟ ಮನಮದ ಒಂದು ಸೂಕ್ ಎಂಚೊಂಡು ಬಕ್ಕ ಏರಿಯಾ ಎಂಚೊಂಡು ಅಂತ ಜನಕುಲು ಎಂಚ ಪೂರಲಿತ್ತ ವಿಷಯ ಪೂರ ತೋಚ್ಪವೆ ಒಂಜಿ ನಿಕಲೆಗೆ ಒಂಜಿ ಬ್ಯಾರಿನ ಒಂಜಿ ಕಿನ್ನ ಮಟ್ಟಡು ಒಂಜಿ ಬ್ಯಾರಿನ ನಲ್ಲ ಬರ್ಪು ನಲ್ಲ ಬ್ಯಾರಿನ ತೋಚ್ಪವೆ ನಿಕಲೆ ನಲ್ಲೊಂಡು ಮಲ್ಲ ಬ್ಯಾರಿನ ಮಂಡ ನಿಕಲು ಒಳ್ಳೆ ತೂದುಪಾರ ಆತ್ಮಲ್ಲದ ಬ್ಯಾರಿನ ಐಟ್ರಿ ಹೆಂಗಲ್ಲ ಕ್ಯಾಮರಾ ಒಂಚೂರು ಅವು ಕ್ಯಾಮರಾ ಒಂಚೂರು ಅವು ಪಂಡೆಗೆಲ್ಲ ಫ್ಲೆಕ್ಸಿ ಕ್ಯಾಮರಾ ಅವು ಅಂಚ ನಿತ್ತಿತ್ತು ಹಾಗಿಂಡು ಅಡ್ಜಸ್ಟ್ ಮಾಡ್ತಾನೆ ಅಂಚ ಆಯ್ತಾ ಒಂದವೇ ಆಲ್ಮೋಸ್ಟ್ ಬತ್ತ ಈಗಲೇ ಮಾರ್ಕೆಟ್ ಪೂರ ತೋಜವ ಫುಲ್ ಡೀಟೇಲ್ಸ್ ಪಂಕವೆ ಅಂಚ ಆಯ್ತು ಹೆಂಗಲ್ಲ ಮನಮದ ಅಂಚ ಬಂದಿಲ್ಲ ಒಂದು ರಾಸ್ರೋಮಾನ್ ಏರಿಯಾ ಶಿಫಾ ಅಲ್ ಜಜೀರಾ ಒಂದು ನೆಟದ ಫೇಮಸ್ ಏರಿಯಾ ಏರ್ಲ ಕ್ಯಾಂಡಾಡ ಏರ್ನ ಇಲ್ಲೂ ಅಲ್ಪ ಕ್ಯಾಂಡಾಡ ಕೆಲವರು ಬಂದಾಗ ಅವು ಶಿಫಾ ಅಲ್ ಜಜೀರದ ಅಲ್ಪ ಬಲಿ ಅಲ್ಪ ಹೊಡೆದ ಬಕ್ಕಿಂಚಿ ರೈಟಿಗೆ ಹತ್ತಾಡ ನಂಚ ಅಂಚಿನ ಜನ ಪಂಡ ಒಂದು ಏರಿಯಾ ಸೊ ಎದೆರಡು ತೋಜನ ಹೋಗ್ತಿಲ್ಲ ಹೆಂಗಲ್ಲ ಕರೆಂಟ್ ಅಲ್ಲ ಹೆಂಗಲೆ ಬ್ಯಾರಿನ ತಿಕ್ಕುನ ಕರೆಂಟ್ ಓಲೆ ಅವೆಲೆ 5 ನಿಮಿಷ ಅಲ್ಲೇ ಅವೇ ರಡ್ಡು ಫ್ಯಾನ್ ತಿರ್ಗಣ್ಣ ಮಾತ್ರ ಕರೆಂಟ್ ಫ್ಯಾನ್ ಇದ್ದಿಡ ಹೆಂಗಲೆ ಕರೆಂಟ್ ಇದ್ದಿ ಬ್ಯಾರಿಂಡು ಅಲ್ಲ ಅವು ತಿರ್ಗು ನಾವು ಅಂಚನೆ ಒಂದು ಹೆಂಗಲ್ಲ ಏನ ಟವರ್ ಒಂದು ಶೆರಟನ್ ಟವರ್ಗೆ ಪಕ್ಕ ಒಂದು ಮನಮ ಗೇಟ್ ಬಂದು ಇಂಚಿ ಲೆಫ್ಟ್ ಬರ್ಪುನ ಒಂದು ಸಿಗ್ನಲ್ ಆದ ಅಲ್ಲ ಒಲೆ ಮನಮ ಗೇಟ್ ಬಂದು ಮನಮದಲ್ಲ ಪರ ಒಂದು ಒಂಜೆ ಸಾದಿ ಬೇತವಲ್ಲ ಸಾದಿಜ್ಜಿ ಈ ಗೇಟ್ಗೆ ಅದೇ ಬೋರ್ಡ್ ಅನ್ನಪುರ ನಂಬೋಡ್ಚಿ ಸುರು ಬತ್ತಿನಗಲೆ ಎಂಗ್ಲು ಇಂಚನೆ ಮಂಗೆ ಅಲ್ಪ ಇಂಚ ಗೇಟ್ ಮಿತ್ತು ಮುಟ್ಟೊಂಡು ಬಿಲ್ಡಿಂಗ್ ಒಂದತ್ತಲೆ ಬ್ಯಾರಿನಡು ನೆಟ್ ಎನ್ನ ಇಲ್ಲಿ ಪುರ ನೆಟ್ ಎಪ್ಪು ಎನ್ನ ಆಫೀಸ್ ಇಲ್ಲಿ ಪುರ ಮೂಲೆ ಮಲ್ದೆ ಸೊ ಆರ್ಬರ್ಟ್ ಅವಾರ್ಡ್ ಈಗಲೇ ಏನಂತ ಕಾಂಟ್ಯಾಕ್ಟ್ ಮಾಡ್ಬರತ್ತಂಡ ಕೋಡೆಪುರ ಓಲ ಒಲೆ ಒಂದು ಫುಟ್ಬಾಲ್ ಲೆಕ್ಕ ರೌಂಡ್ ಬತ್ತೆ ಇಲ್ಲಿ ಐಟಲ್ಲ ಹೆಂಗಲ್ಲ ಒಂದು ಪುರ ಕೋಡೆದ ಬ್ಲಾಗ್ ಐಟೆ ಅಂಚ ಒಂದು ಹೆಂಗಲ್ಲ ಬ್ಯಾರಿಂದ ಅಂಜಿ ಏರಿಯಾ ಇಂಚ ಬರೋದು ಸಿಗ್ನಲ್ ನೆಟ್ಟ ಸಿಗ್ನಲ್ ಕಾತದೆ ಬೋರ್ಡ್ ಊರದ ಲೆಕ್ಕ ಸೈಡ್ ಬೈಕ್ ದಾಗ ಪೂರ 100 ರೂಪಾಯಿ ಪೂರ ನೆಟ್ಟ ಸೀನಿಜ್ಜಿ ಪೂರ ಸಿಗ್ನಲ್ ಉಂತಿ ಪಕ್ಕನೆ ಪೂರ ಇಂಚ ಅದು ಕುಕ್ಕು ಅಲ್ಲ ಶೆರಟಾನ್ ಒಂದು ಶೆರಟಾನ್ ಅರ್ಧ ಬಿಲ್ಡಿಂಗ್ ಒಂದುಂಟು ಒಂದಾ ಹೆಂಗೆ ಗೊತ್ತಿದ್ದಾನು ಅಂದ ಅಂಚ ನಿಕಲೆ ಪನೋಡ ಅಂಡ ಏನ ಪಂಡ್ರಿ ನೆನಪು ಬ್ಯಾರಿಂದ ವೆದರ್ ಇಂದಿನ ವೆದರ್ ಬಂದು ಬ್ಯಾರಿನಲ್ಲಿ 26 ಡಿಗ್ರಿ ಸೆಲ್ಸಿಯಸ್ ಉಂಡು ಪಕ್ಕ ಎ ಸಿದಂತ ಗಾಡಿ ಪೋರೆ ಹಾಕುತ್ತಿ ಅಂಚ ತಿರ್ಗುಂಡು ಎ ಸಿ ಮಾಡೋದು ಪಕ್ಕ ಒಂದು ಮನಮದ ಗೇಟ್ ತುಲೆ ಇಂಚ ಪೋಡು ಇಂಚ ಸೀದಾ ಪೋದು ನಾನು ಇತ್ತ ಮೂಲಂಜಿ ಪಾರ್ಕಿಂಗ್ ಮಾಡು ಮೇಲೆ ಬಂಗ ಅಂಡಿನಿ ಶನಿವಾರ ಮಧ್ಯಾಹ್ನ ಆದಂತೆ ಪಾರ್ಕಿಂಗ್ ತಿಕ್ಕುಡು ಕಾಯಿನ್ ಸಿಸ್ಟಮ್ ಉಂಟು ನೆಟ್ಟೆ ಅಪ್ರ ತೋಚ್ಪಾವ ನಿಗಲಿಗೆ ಅಲ್ಲ ಇಂಚ ಪುರ ಕ್ರಾಸಿಂಗ್ ಪೂರ ಜಾಗ್ರತೆ ಒಂದು ಪೂರ ಬರ್ಪುನ ಬಕ್ಕೊಂದೊಂಜಿ ನಹದಿ ಮಂದಿ ಬಂದು ನಿಗಲೆ ಮಂದಿ ರೈಸ್ ತಿನ್ನೋಡ ಟಾಪ್ ಒನ್ ಆಫ್ ದ ಟಾಪೆಸ್ಟ್ ಮಂದಿ ರೈಸ್ ಬೇರೆ ಉಂಡು ಅಂಚ ಬ್ಯಾತ್ಯದಲ್ಲಿ ಉಂಡು ರೊಮ್ಯಾನ್ಸೆ ಪೂರ ಅಪ್ರ ತೋಚ್ಪಾವ ನನ್ನದ ಬ್ಲಾಗ್ ಬರ್ಪುಂಡು ನನ್ನ ತಿನ್ಪುನ ಕುಲ್ಲುನ ಪತ್ತುನ ಪೂರಲ್ಲ ಬರ್ಪುಂಡು ನಿಗಲು ಹೆಂಗಲಿನ್ನು ಫಾಲೋ ಮಲ್ಪಲೆ ಬಕ್ಕ ಸಬ್ಸ್ಕ್ರೈಬ್ ಮಂತದ್ದು ಶೇರ್ ಮನ್ಪಲೆ ಲೈಕ್ ಮನ್ಪಲೆ ಸೊ ವಿಡಿಯೋ ಪಾಡುವಂದೆಪ್ಪ ದಾಲ ಮಿಸ್ಟೇಕ್ ಆದಿತ್ತಂಡ ತಿದ್ದಿಲೆ ಕಮೆಂಟ್ ಇಡು ನೆರ್ರೆ ಬೊಚ್ಚಿ ಪಾಪದ ಬಾಲೆ ಸಪೋರ್ಟ್ ಮನ್ಪಲೆ
ಇತ್ತದ ಪುರ ಲತ್ತು ಜವಣೆರೆ ಸಪೋರ್ಟ್ ಮಾಡ್ಕೊಂಡ ಬಕ್ಕ ನಾನು ಎರೆಗೆ ಸಪೋರ್ಟ್ ಮಾಡ್ಕೊಂಡು ನಮ್ಮ ಹುಡುಗರಿಗೆ ಮತ್ತೆ ರಸ್ತಾನೆ ಬೂಕು ನಂದು ಬಟ್ ಅವಳು ಪಾರ್ಕಿಂಗ್ ತಿಕ್ಕುವ ಉಲಾಡುಪ್ಪ ಅಡಿಗೆ ಬಾ ಒಂದು ಪೊಲೀಸ್ ಸ್ಟೇಷನ್ ದುಮ್ಮದ ಪರಾ ಪೊಲೀಸ್ ಸ್ಟೇಷನ್ ಎದುರ್ದ ಬೇರಿಂದ ಬಲ್ದ ಬಿಲ್ಡಿಂಗ್ ಒಂದು ಮೂಲ ಮ್ಯೂಸಿಯಂ ಉಂಟುತ್ತಲೇ ಇಂಚ ಬಕ್ಕಾಲೆ ಅವಳು ಒಂಜಿ ಗೇಟ್ ಇತ್ತು ಹೆಂಗೆ ಕೂಡ ತೋರಿಸ್ಬಾ ಒಂದು ಪೂರ ಇಂಚ ಒಂದು ಹೆಂಗೆ ಒಂಜಿ ಜರ್ನಿ ಊರ್ದ ಕಲ ಓಲುಂಡು ಮೂಲ ಓಲ ಎದುರು ಒಂಜಿ ಊರ್ದ ಹೋಟೆಲ್ ಸಾಚಿ ರೆಸ್ಟೋರೆಂಟ್ ಬಂದು ನಮ್ಮ ಶೆಟ್ರನ ಅಲ್ಲಿ ಒಂದು ಹೆಂಗಲ್ಲ ಊರ್ದ ರೆಸ್ಟೋರೆಂಟ್ ಬಕ್ಕ ಒಂದೇ ತಲೆ ಎದುರು ತೋಜಿನ ಒಂದೇ ಗಲ್ಲಿ ಇತ್ತ ಪೋಪುನಿಗೆ ಗಲ್ಲಿ ಎದುರು ತೋಜಿನ ಓಲ ಕಾರ್ ಪಾಸ್ ಆಗ್ಬೇಕು ಒಂದು ಎದುರು ತೋಜಿನ ಸೊ ಆ ಗಲ್ಲಿ ಹೋದು ಅವಳಿತ್ತೆ ನಿಕಲ್ಲೇ ತೋರಿಸ್ಪವ ಏನಂದು ಬ್ಯಾರೆಂಡ್ ಇಂಚನೆ ಗಲ್ಲಿ ದಬ್ರ ಓಂಡಲ ಪಾರ್ಕಿಂಗ್ ಬರ್ತದ್ದು ಒಂಜಿ ಪಾರ್ಕಿಂಗ್ ಇದು ಯಾಕೆ ₹100 ಕೊರೋಡು ಒಂಜಿ ಪಾರ್ಕಿಂಗ್ ಊರ್ದ ₹100 ಕೊರೋಡು ಒಂಜಿ ಏತ್ ಬರ್ತಲ್ಲ ಇದೀವಲ್ಲಿ ಅಕಲ್ ನಾನು ಪೆಟ್ಟು ಮಾಡ ನಾನು ಮುಲ್ಪ ಅರೆಂಟಿನಾಗಲ್ಲ ಬರೋ ದೆಪ್ಪೊಚ್ಚಿ ಪೆಟ್ಟು ನೋಡಬೇಕ ಧರ್ಮ ಜೈಲು ಮಾಡೋರು ಬಕ್ಕ 5 ವರ್ಷ ಖಾಲಿ ವೀಡಿಯೋ ಎತ್ತಿನಕ್ಕೆ ಬಕ್ಕ ಮುಲ್ ಬ್ಯಾರೆಂಡ್ ಅವಲ ರೂಲ್ಸ್ ಉಂಡು ಇತ್ತ ಪೊಣ್ಣು ಪಂಜೋಲ್ನ ವೀಡಿಯೋ ನಿಂಕಲೆ ದೆಪ್ಪರೆಜ್ಜಿ ಆಣಂಜೋಲೆಗೆ ಪೊಣ್ಣಲ್ಗೆ ಎತ್ತಂಡ ನಡಪುಂಡು ಆಣಲ್ಗೆ ಎತ್ತಂಡ ಅವು ಪ್ರಾಬ್ಲಮ್ ಪನ್ಪೇರ್ ಅಂಚ ಬಕ್ಕ ಗೊತ್ತಜ್ಜಿ ಅಂಚ ಒಂದು ಹೆಂಗಲ್ಲ ಪಾರ್ಕಿಂಗ್ ಅಂಕಲ್ ಗಾಡಿ ಗೀದು ಇಂಕಲೊಂಜಿ ಮಾರ್ಕೆಟ್ ದಂಚ ಪೋಪ ಎಂಗಲ್ ಒಂಜಿ ಕಿನ್ನ ವ್ಲಾಗ್ ಮಲ್ತಂದುಲ್ಲತೆ ಇತ್ತ ಎಂಗಲ್ ಪೋಂದುಪ್ಪ ಜನಕುಲ್ ಪೂರ ತೂಪೇರಿ ನಾನು ಫಸ್ಟ್ ಟೈಮ್ ವ್ಲಾಗ್ ಮಲ್ಪುಂಡು ಮಾರೆ ಪೂರ ಜನಕುಲೇ ನಾನು ತೂಪೇರು ವಾ ಮಂಡೆ ಬಿಟ್ಟದ ಇವತ್ತು ಪಾತಿರಂ ಪೋಂದುಲೆಂದು ನಾನು ವೀಡಿಯೋ ಕಾಲ್ ಬಂದೇನುವೆ ವೀಡಿಯೋ ಕಾಲ್ ಪಾತಿರಂದು ಪಕ್ಕ ಎಂಚಲ್ಲರು ಪೂರ ಸೌಖ್ಯತೆ ನಿಗಲ್ ಪೂರ ಎಲ್ಲ ಸೌಖ್ಯ ಅಂಚ ಈಗಲೇ ಇತ್ತ ನಿಗಲಿ ತೋಜಾವ ಮುಲ್ತ ಮಾರ್ಕೆಟ್ ಪೂರ ನಿಗಲಿತ್ತ ತೋಜಾವ ಅಜಿ ಒಂದು ಬಲೆ ಒಂದು ಬೆಡ್ಶೀಟ್ ಎರಲ್ಲ ಬೆಡ್ಶೀಟ್ ವಿನಿ ಬೋರ್ಡ್ ಅಂಡ ಕಮ್ಮಿದ ಬೆಡ್ಶೀಟ್ ಒಂದು ಮಸಾಲ ಪದಾರ್ಥ ಪೂರ ಉಂಡು ಕುಡಂಜಿ ಬೆಡ್ಶೀಟ್ ಅಂಗಡಿ ಬೊಕ್ಕ ಬ್ಯಾಗ್ ಕಮ್ಮಿದ ಬ್ಯಾಗ್ ಚಡ್ಡಿ ಪ್ಯಾಂಟ್ ಸಾಕ್ಸ್ ಪೂರ ಎಂಗಲ್ಲ ಒಂಜಿ ಗುರ್ತದ ಊರ್ದ ಕಾಲ ಅಂಗಡಿ ಉಂಡು ಹಂಚೆ ಎಂಕಲ್ ಅಡೆ ಪೋಪು ನಿತ್ತ ಒಂದು ಇಂಚ ಶಾಪ್ ಅದೇ ಒಂದು ಇಂಚ ಗಲ್ಲಿ ಉಲಾಯ್ ಬತ್ತಂಡ ಇಂಚ ಲೆಫ್ಟ್ಗುಲುಂಡು ರೈಟ್ಗುಲುಂಡು ಪಕ್ಕ ಮೂಲೆ ಎದುರುಗುಲುಂಡು ಬಲೆಮ್ಮ ಗಾಡಿ ಮೂಲ್ಪುರ ಮಸಾಲ ಪದಾರ್ಥ ಪೂರ ಒಂದು ಪೂರ ಬೆಡ್ಶೀಟ್ ಪೂರ ಒಂದು ಚದ್ದಾರ್ ಪೂರ ಉಂಡು ಮಕ್ಕೊಂದು ಅಂಗಡಿ ಟಾಯ್ಸ್ದ ಅಂಗಡಿ ಪೂರ ಉಂಡು ಇಂಚ ಟಾಯ್ಸ್ ಪೂರ ಒಂಚಿಯಾ ಲೆಫ್ಟಾ ರೈಟಾ ಲೆಫ್ಟಾ ಹಾಂ ಪಂಡೆ ಮುಂದಕ್ಕೆ ಒಂಜಿ 10 ಸಾರಿ ಬರ್ತಂಡ ನೀಗಲ್ಲಿ ಗೊತ್ತಾಕೊಂಡು ಏನೊಂದು 4ನೇ ಸಾರಿ ಬರ್ಕೊಂಡು ಅಂಚ ಅದು ನಮಗೆ ಸಾದಿ ಗೊತ್ತಜ್ಜಿ ಸೇಂಕಾರೆ ಮೂಲ ಸಾಕಾಪುಜ ಚೂರು ನಡತನೇ ದಮ್ ಮಾಡ್ಕೊಂಡು ಕೊಲೆಸ್ಟ್ರಾಲ್ ಜಿಂಜಿ ಹೋಗ್ತಾನೆ ಮೊಕಲಿದ್ದಾನೆ ಒಂದು ಅಜ್ಜರು ಗುರ್ತಂಡ ಬೆಡ್ಶೀಟ್ ಮೂಲ ಮೂಲ ಇಂಚನೆ ಉಲೆ ಬರ್ತೀನಿ ಮೂಲಲ್ಲಿ ಏರೋಪ್ಲೇನ್ ಪೂರ ಬುರ್ದು ಮೂಲ ಲೆಫ್ಟಾ ಹಾಂ ಫೈ ಅಂಚ ನೆಟ್ ಹಂಗೆ ಕುಂಟು ಪೂರ ಗೆತ ಮೂಲ ಪೂರ ಊರ್ದ ಆತು ಏನೋ ಪೂರ ಬೋರ್ಡು ಊರಲ್ಲ ಉಂಡು ಒಂಜಿ ಗಲ್ಲಿಡು ನಮಕ್ಕೆ ಅದೇ ನಾನು ಫೋನ್ ಮಾಡಿದ್ದೆ ಅದೆಲ್ಲ ಫೋನ್ ಮಾಡಿದ್ದೆ ಕಡೆ ಓಪನ್ ಉಂಡು ಅನ್ಕೇಂಡ್ರಾಗೆ ಒಂದೇಗಲ್ಲ ಅಂಗಡಿ ಪ್ರತಿ ಸರ್ಲ ಬರ್ಪುನ ಅಂಜುಲ ಇಡ್ತೋಜ ಪ್ಯಾಂಟ್ ಪೂರ ಶೋಕದ ಪ್ಯಾಂಟ್ ಒಂದು ಪೂರ ಅಂಗಿ ಕುಂಟು ಜೋಕ್ಲಿಗೆ ಪೂರ ಪಾಡ್ನಂಚಿನ ಫುಲ್ ಸೆಟ್ ಉಂಡು
ಹಲೋ ಎಂಕ ಅಂಗಡಿ ಮಿಸ್ ಆಂಡು ಲೊಕೇಶನ್ ಕಡೆ ಬಿಡು yang ಕೂಡ ಒಂಜಿ ಕಡೆ ಪೋಯಿನಿ ಪಿರಬರ್ರೆ ಎಂಕ ಅಂಗಡಿ ಗೊತ್ತೊಂದಿಜ್ಜಿ ಕಡೆ ಬಿಡುತ್ತೆ ಹಾಂ ನಿಕೆಲ್ಲ ಪಂತೆ ನಾನು ಲೆತೊಂ ಪೋಡ್ದುಂಬು ಸಮ ಕಟ್ಟ ಲೆತೊಂ ಪೋಲೆ ಬುಡೊಚ್ಚಿ ಅಂಚಿಂಚಿ ಬುಡೊಚ್ಚಿ ತತ್ತನ್ನು ಅಂಚಿಂಚಿ ಹಾಕೊಂಡು ಬಂದು ಕಡೆ ಬಿಡು ಲೊಕೇಶನ್ ಕಡೆ ಬಿಡು ಲೊಕೇಶನ್ ಏನು ಪಾಡ ಬರ್ಪೆ ಮೂಲ ತೋಜಿಂದಿಜ್ಜಿ ತರ ಚಕ್ಕರ್ ಬರ್ಪುಂಡು ಎಂಕ್ ಹಾಂ ಕಡೆ ಬಿಡು ಏನು ಗೊತ್ತ ನಾವೇ ಪನ್ನೈತೆ ನಮ್ಮ ಎಂಕು 10 ಸರಿ ಬರ್ತನ ಮಾತ್ರ ನೆಟ ಗೊತ್ತಾಗ್ತದೆ ನೈಟ್ ಹಿಡ್ದು ಗೊತ್ತಾಗ್ಬಿಟ್ಟು ಹೊರ ಬತ್ತೆ ಒಂದು ರೋಡ್ ಹೊಡೆದು ಒಂಜಿ ತಿರ್ಗಿ ಇತ್ತ ಕುಡೊಂಜಿ ರೋಡ್ ತಿರ್ಗೊಡ ಹಾಕು ಸ್ವಲ್ಪ ಬತ್ತೆ ಸ್ವಲ್ಪ ಹೆಂಗೆ ಗೊತ್ತಜ್ಜಿ ಓಪ ಮೂಲೆಲ್ಲ ಹೋಗ್ತೀವಿ ಕರ್ನಾಟಕ ಸ್ವಲ್ಪ ತೋಚಿಂದಿಜ್ಜಿ ಏನು ಬಚ್ಚುವೆ ನಾನು 2 kg ಕಮ್ಮಿ ಆಪೆ ನಾನು ಮೂಲೆ ಇತ್ತೆ 1 kg ಕಮ್ಮಿ ಆಪೆ ಲೆಕ್ಕೊಂಡು ಹಾಂ ಫೈನಲಿ ಅರೆ ಎದುರು ಅರ್ನ ಗುರ್ತೊಂಡು ಅಂಚೆ ಗುರ್ತೊಡಿತ್ತೆ ಬಂದಾಗ ಫೈನಲಿ ಈಗ ಅಂಗಡಿ ದಿಕ್ಕನು ಹೆಂಗೆ ಲೇಡೀಸ್ ತುಪ್ಪ ಅಂಚಿತ್ತೆ ಒಂಜಿ ಕುಂಟದ ಶಾಪಿಂಗ್ ಅದು ಚಪ್ಪಲ್ದ ಶಾಪಿಂಗ್ ಪೋಂದಿಲ್ಲ ಚಪ್ಪಲ್ ಫುಲ್ 3 ಗಂಟೆ ಮೂಲಾಂಡೆನ್ನ ಕೊಡ್ತು ಹಾಂ 3 ಗಂಟೆ ಅದು ನಾನು ಪೋಡ ಓಕೆ ತುಪ್ಪ ನಂಜಿ ಚಪ್ಪಲ ಅಂದ ಬೊಕ್ಕ ನಾನು ಇಲ್ಲ ಹೋದು ವನ ಸಾದು ನನ್ನ ಬೈಯದ ಕೂಡ ಆಟಿಲ್ ಕೂಡ ಕಡಿಮೆ ಒಂದು ಅಂಚ ಈಗ ನಿಂತೆ ಒಂಜಿ ಕಿನ್ನ ಬ್ಲಾಗ್ ಅದು ಮನಮದ ಮಾರ್ಕೆಟ್ ಪಿದೊಂದಿಲ್ಲ ಫೋನ್ ಐತೆ ರಿಟರ್ನ್ ಪೋಪುನ ಎನ್ಕೆಲ್ಲ ಪೂರ ವೀಡಿಯೋ ಮಾಡ್ಬೋಯ್ತೆ ತೂಲಿಕ್ಕೆ ಒಂಜೊಂಜಿ ವೀಡಿಯೋ ಬಡ ಹಾಪುಂಡು ರಡ್ರಡ್ ಉಂಕನ ಹಾಂ ರಡ್ರಡ್ ಉಂಕನಮ್ಮ ಹಾಂ ರಡ್ರಡ್ ಉಂಕ ಬಡ ಹಾಪುಂಡು ಜೋರು ಬಾಲೆ ರಡ್ಡು ನುಪ್ಪಾಡ್ಲಿ ಪ್ಲೀಸ್ ಅಂಚ ಮನಮನ್ ಮುಗೀತದು ಇದೊಂದಲ್ಲ ಬಕ್ಕಿತ್ತೆ ಈದದ ಟೈಮ್ ಇತ್ತೆ ಅಂಚ ಮುಲ್ಪ ರಮದಾನ್ ಹೊಂಡ ಕಾಂಡೆಡ್ದು ಬಯ್ಯ ಮುಟ್ಟ ಪಾಸ ಬತ್ತದು ಬೊಕ್ಕ ಬಯ್ಯಡ್ ಬೊಕ್ಕ ಒನಸ್ ಮಕ್ಕಲ್ನ ಅಂಚ ಅಂಗಡಿ ಬಂದ್ ಮಲ್ಪರು ಒಂಜಿ 2 ಗಂಟೆದ ಬರ್ತದೆ ಬೊಕ್ಕ ರಾತ್ರಿ ಇಡೀ ಓಪನ್ ಇದು ಗುಲ್ವೇರು ಇತ್ತೇತ ಗಂಟೆ ಒಂದು ಅರೇಬಿಕ್ ಡ್ರೆಸ್ ಏರೆಲ್ಲ ಆರ್ಡರ್ ಮಿನಿ ಬೋರ್ಡ್ ಅಂಡ ಪನ್ಲೆ ಮುಲ್ತುಡು ಕನಪೆನಿಕಲೆ ಊರು ಬಂದಾಗ ಹಾಂ ಬ್ಯಾಗ್ ಅಂದ್ರೆ ಕಮ್ಮಿದ ಬ್ಯಾಗ್ ಸೊ ಫೈನಲಿ ಮನಮದ ಶಾಪಿಂಗ್ ಆದ ಎಂಕಲ್ನ ಪಾರ್ಕಿಂಗ್ ದಡೆ ಬರೋದಿಲ್ಲ ಸೊ ಎಂಕಲ್ನ ಒಂದು ಪಾರ್ಕಿಂಗ್ ಮುಲ್ಪ ಶುರು ಮಲ್ದೆ ಮುಲ್ಪನೆ ಫಿನಿಶ್ ಮಲ್ಪೆ ತಿಕ್ಕಗ ಮತ್ತು ನೆಕ್ಸ್ಟ್ ಪಾರ್ಟ್ಡು ಅದ ಮುಟ್ಟ ಮಾತಾಡಕ್ಲ ಟೇಕ್ ಕೇರ್ ಬೈ ಸಿ ಯು ಸೂನ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಫಾಲೋ ಮಲ್ಪ್ಲೆ ಬಾಯ್ ಅಂಚ ಪಾರ್ಕಿಂಗ್ ದಲ್ಪನಿಗಲೇ ವರ ಪಂಡೆ ಧನ್ಯವಾದ ಬಂಡೆ ಅವು ಸಮಕಟ್ಟ ಆತಿತ್ತು ಧನ್ಯವಾದ ಅಂಚ ಕೂಡಾರ ಎಂಕಲ್ ಇತ್ತ ಪಿದಳೊಂದಿಲ್ಲ ಸಾಕಾಂಡು ಸೇಮ್ ಪನ್ ಲೆಕ್ಕನೆ ಬಡಾಪುಂಡು ರಡ್ರಡ್ ಉನೋಡಿತ್ತೆ ಹೋದು ಬೊಕ್ಕ ನನ್ನ ಬಯ್ಯದ ನನ್ನ ಪಾರ್ಟಿಗೆ ಒಂಜಿ ವನಸ್ಸದ ತಯಾರಿ ನನಾವಡು ಅವು ಬೊಕ್ಕ ಪನ್ಪೇನ ಅವು ಕೂಡ ಒಂಜಿ ಬ್ಲಾಗ್ ಪಾಡುವನಿಕಲ್ಲ ಏನಪ್ಪ ಫುಡ್ ಪ್ರಿಪೇರ್ ಹಾಕೊಂಡು ಬಂದು ಅಂಚಿತ್ತ ಒಂದು ಮನಮದ ಗೋಲ್ಡ್ ಸಿಟಿ ಬಂಡ ನೆಟ್ಟ ಫುಲ್ ಗೋಲ್ಡ್ ಒಂದು ಉರ್ಕರ್ದು ನೆಟನೆ ಬರ್ಪಿನಿ ನೆಟನೆ ಗೋರ್ನು ಪನ್ಪೇರು ಗೊತ್ತಂಡ ಒಂದು ನಮ್ಮ ಅರೇಬಿಕ್ ಕಂಟ್ರಿ ಬರೋ ಬಂಗಾರ ಬರೋ ತಿಕ್ಕುನು ಒಂದು ಅವೆಲ್ಲ ಇಂಚೆನೆ ಗೋಲ್ಡ್ ಸಿಟಿ ದಿಕ್ಕುನು ನೆಟನೆ ಇಂಚೆನೆ ನೆಲ್ಲ ನಮ್ಮ ಕೈಪಾಡ್ನು ದೆಪ್ಪುಂಡು ಧರ್ಮೋಗು ಪೂರ ಅಲ್ಲ ಒಂದು ಗೋಲ್ಡ್ ಸಿಟಿ ಮೆತ್ತಲಾಯ್ಡು ಫುಲ್ಲು ಬಂಗಾರದ ಅಂಗಡಿ ಮತ್ತೊಂದು ಮನಮದ ಪುರ ಇಂಚೆನೆ ಇಂಚೆತ್ತಿರಲಿ ನನ್ನ ಶುರು ಆಗ್ತದೆ ರಮದಾನ್ದ ಟೈಮ್ ಆದ ನನ್ನ ಗ್ರಿಲ್ ಬರದಿವರೆ ಶಾರ್ಮಾ ಬರದಿವರೆ ಇದೇ ಬರ್ತದೆ
ಮುಲಂಜಿ ಕೋಯಿಕೋಡ್ ಬಂದು ಉಂದಲೆ ಕೋಯಿಕೋಡ್ ಸ್ಟಾರ್ ರೆಸ್ಟೋರೆಂಟ್ ಮುಲ್ತಂಜಿ ಭಾರಿ ಶೋಕದ ಓನಸ್ ಮಹಲ್ಲ ಟೇಸ್ಟಿ ಫುಡ್ ಕಂಚೆ ಒಂದಿಂಚ ನಮ್ಮ ಒಂಜಿ ಗಲ್ಲಿ ನಮ್ಮ ಬೆಂಗಳೂರು ಬೆಂಗಳೂರು ಮೆಜೆಸ್ಟಿಕ್ ಬತ್ತಿ ಲೆಕ್ಕ ಮೆಜೆಸ್ಟಿಕ್ ತಿರ್ಗಿ ಲೆಕ್ಕ ಜಯನಗರ ಮೆಜೆಸ್ಟಿಕ್ ಕಮರ್ಷಿಯಲ್ ಸ್ಟ್ರೀಟ್ ಚಿಕ್ಕಪೇಟೆ ಪುರ ಒಂಜಿ ಮಿಕ್ಸ್ ಅಂಡ ಒಂಜಿ ನಮ್ಮ ಗಲ್ಲಿ ವರ್ಕ್ ತಂಟೆ ಎಲ್ಲಿಗ ಡ್ಯಾಂಟನ್ ಟೈಮ್ ಅಂಚ ಇಂಗ್ಲಿತ ನಾನು ಐತೆ ನಾನು ಹಬ್ಬೋದು ಇಲ್ಲ ಹಬ್ಬೋದು ವನಸ್ಮಂತದ್ದು ವನಸ್ ರೆಡಿ ಮಂತದ್ದು ini RCB ಮ್ಯಾಚ್ ಉಂಟು ಇವತ್ತು. RCB RRನ ಮ್ಯಾಚ್ ಇದೆ, ಅದರಲ್ಲಿ RCB ಇವತ್ತು ಗೆಲ್ತದೆ. ಗೆದ್ದು ಒಂದು ಮಾತ್ರ ನಿಗಲೇ ಬ್ಲಾಗ್ ಬಂದಾಗ ಒಂದು ದಿನ ಕರೆಯೋಣ, ನಾನು 4 ದಿನ ಕರೆಯೋಣ. ಕ್ಯೂಟ್ ಉಂಡು ಅಂಚ ಅದು RCB RR ಮ್ಯಾಚ್ ಇನಿ ಗೆಲ್ಲುದು ಏನಂತ ವಿನ್ ಆದ ಆಯ್ತು, ಒಂದು ಸೆಲೆಬ್ರೇಷನ್ ಉಂಟು, ಅವೆಲ್ಲ ಹಾಡು. ಸೊ ಅಂಟಿಲ್ ದೆನ್ ಟೇಕ್ ಕೇರ್, ಬೈ. ಟಿಕ್ಗ ಪಾತೆರೊಂದಪ್ಪಗ ನನ್ನ ಸಮಸ್ತ ಬಾಂಧವರೇ, ನನ್ನ ನೆಚ್ಚಿನ ಸಹಪಾಠಿಗಳೇ ಹಾಗೂ ಪೂಜ್ಯ ಗುರು ವೃಂದದವರೇ ಹಾಗೂ ನೆರೆದಿರುವ ಸಭಿಕರಿಗೆ ಎಲ್ಲರಿಗೂ ನಾನು ಮಾಡುವ ನಮನಗಳು. ಇನ್ನು ಮುಂದಿನ ವಿಡಿಯೋದಲ್ಲಿ ನಾವು ಸಿಗುವ, ಅಲ್ಲಿ ತನಕ ನೀವು ಸುಖವಾಗಿರಿ, ನಾವು ಸುಖವಾಗಿರ್ತೇವೆ. ಸಮ ತಿನ್ಕ ಮಾತ್ರ ನಿಖಿಲ್ಲ ತಿನ್ಲೆ ಯಾನ್ಲ ತಿನ್ಪೆ, ನಮ್ಮ ತಿನ್ಪಿನ ಯಾಪಲ್ಲ ಕಮ್ಮಿ ಅಲ್ಲಿ ಬರಬಲ್ಲಿ. ಪೋಲೆ ಅಂಚ ದಿಕ್ಕ ಬರ್ಪ ಎಂಕಲ್ ಸಿಗ್ನಲ್ ಬಿಡೊಂದುಂಡು. ಮೂಲು ಮ್ಯಾನುವಲ್ ಅಂಚ ಅದು ಗೇರ್ ಬಾಡ್ರಜ್ಜಿ ಆಂಡಲ್ಲ ಲಟ್ ಲುಟ್ ಸೂಪ್ರ ನಿಸಾನ್ ಸೂಪ್ರ ಬುಗ್ಗೆ ಬರೋ ಲಕ್ಕದ ಬ್ರೇಕ್ ಹೆಂಗಲ್ಲ ಬುಕ್ಕೆಲೇರು ಎನ್ನ ಈ ಅವಲ ಇನಿ ಟ್ರಾಫಿಕ್ ದ ಇಂಚ ಡ್ರೈವಿಂಗ್ ಜಿನ ನಮ್ಮ ಕಾರ್ ಎಂಚ ಬಲಿಪುಂಡ್ ಪಂಡ ಬಾಯ್ ಬಿಡ್ದು ಏನಂದು ಓಡಿಯಪ್ಪಣ ಅಂಚ ಇಂಕ್ಲ ಒಂಜಿ ಫಾಸ್ಟ್ ಬಂದಿದ ಬಡ ಹೋಗು ಫಾಸ್ಟ್ ಬರಂದಿಲ್ಲ ನಾನಂತ ಇಲ್ಲ ಮುಟ್ಟುದು. ಫ್ರೈ ಉಂಡು ಸಾರುಂಡು ನುಪ್ಪುಂಡು ಯಾಕುಡಂಜಿ ಸೂಪರ್ ಮಾರ್ಕೆಟ್ ಅಲ್ತಂಜಿ ಬ್ಲಾಗ್ ತೋಜ ರಪ್ಪ ನಿಗಲ ನೆತ್ತಟ್ಟು ಕಂಟಿನ್ಯೂಷನ್ ಮಿನಿ ಬ್ಲಾಗ್ ಪಾಡವು ಸೂಪರ್ ಮಾರ್ಕೆಟ್ ಪರ್ಚೇಸ್ ಎಂಚಪ್ಪು ಬಂದು ಓರಿ ಆವಡು ಟೊಮೆಟೊ ಆವಡು ಓಕೆನೆ ಬಯ್ಯದ ಐಟಮ್ ಬರೀನ ಬನ್ನು ನೀರು ದೋಸೆ ಸುಕ್ಕ ಕೋರ್ ರೊಟ್ಟಿ ರಸ ಪಕ್ಕ ಗೀ ರೈಸ್ ಮೀನ್ ಫ್ರೈ, ಗೀ ರೈಸ್ ಗಂಜಿ ಕೊಚ್ಚಂಬರ್ ರೈತ ಆಚೆತ ಮಕ್ಕ ರಸ ಮಾಡಿ ತಿಂತಾರತ್ತ ಗೀ ರೈಸ್ ರಸ ಕ್ಯಾನ್ಸಲ್ ಆಗಿ ಕೆಲವೊಂದು ಸ್ಪೆಷಲ್ ಐಟಮ್ ಬರುತ್ತಲ್ಲ ನಾನು ನೆಕ್ಸ್ಟ್ ಕೂಡ ಉಂಡು ಆಯ್ತು ಈವೆಂಟ್ ನೆಕ್ಸ್ಟ್ ವೀಕ್ ಒಂಜಿ ನನಂಜಿ 4 ದಿನ ರಜೆ ಉಂಡು. 4 ದಿನ ರಜೆ ಅಂತ ನನಂಜಿ ಗಮ್ಮತ್ ಗೌಜುಂಡು ಅವಲ ಬರ್ಕೊಂಡು ನಿಕಲೆ ನನ್ನ ಜಾಲಿ ನಿಕಲ್ ಮಂಡೆ ಚಲ್ಪೊಚ್ಚಿ ಪೂರ ಬಗೆ ಐಟಮ್ ಮಲ್ತು ಮಾಡು ಎಲ್ಲ ಬ್ಯಾರಿನ್ ಬಿತ್ತರಡ ಒನಸು ಬರ್ಪುನಕ್ಲು ಬರಲಿ ಬಟ್ ಪಂದ್ ಬಲೆ ಕಮೆಂಟ್ ಮಲ್ಪಲೆ ಒನಸು ಬರ್ಪಾಡೆ ನನಂಜಿ ಅರಿ ಜಾಸ್ತಿ ಮಾಡೋಡತ್ತ ಎಲ್ಲ ಈದದಪ್ಪಗ. ಸೊ ಹನ್ನೆಂಕ್ ಐಟಮ್ ಸ್ಪೆಷಲ್ ಐಟಮ್ ಮಲ್ತು ಮಾಡ್ಗ ಫುಲ್ಲು ಚಂದ ಮಾಡಿ ಚಂದ ತಿನ್ನಿಸಿ ಚಟಾಪಟ ಸತ್ಪಟ್ ಡುಡುಮ್ ಅಂಚ ಭತ್ತ ಒಂದು ಇಂಕಲ್ನ ಏರಿಯಾ ಎಂಕಲ್ಪುನ ಜಾಗ ಸೆಗೆಯ ಯಾನುಪ್ಪುನ ಜಾಗ ಅದ್ಲಿಯ ನನ್ನ ಅಕ್ಕನಿಲ್ಲುಪ್ಪುನ ಸೆಗೆಯ ಮುಲ್ಪನೆ ಜೋಕುಲು ಟೀಷನ್ ಓಪನ್ ಒಂದೇ ರೋಡ್ ಡೂಲೈ ಹೋದ ಅಲ್ಪಂಜಿ ಬಿಲ್ಡಿಂಗ್ ಜೋಕುಲು ಓಪನ್ ಟೀಷನ್ ಬೊಕ್ಕ ಒಂದು ಮಿಡಲ್ ಈಸ್ಟ್ ಹಾಸ್ಪಿಟಲ್ ನೆಟೆನೆ ಐತೆ ಇದ್ರೊಂದು ಅಲ್ನಾ ಸೇರ್ ಬಂದ ಶಾಪಿಂಗ್ ಸೆಂಟರ್ ಅಂತಲೇ
ಅಲ್ಲ ಪ್ರಾಣಿಸಿ ಟ್ಯೂಷನ್ಗ 4 ಗಂಟೆಗೆ ಅಂದ್ಯ ನಾಳೆ ಬುಡುಪುನ್ ಜೋಕಲಿತ್ತನ ಜೋಕಲಿತ್ತ ಪಾಸ ಟ್ಯೂಷನ್ 4 ಗಂಟೆ ಪೋಪುನ ಒಂದೆಂಗಲ ಸೆಗೆ ವಾಕ್ ಬಂದು ನೆಟ್ಟು ಫುಲ್ಲು ಒಂಜಿ ಇಂಚನೆ ಒಂಜಿ ರೌಂಡ್ ಗಾಡಿ ಅಂಚಿ ಬೋದು ಇಂಚಿ ಬರ್ಪುನ ಅಂಚ ಪಕ್ಕ ಬಕ್ಕೇನ ಒಂದೆಂಗಲ ಒಂದು ಸೆಕೆದ ಏರಿಯಾ ದಾರಿನ ತೂಲೆ ಚಂದ ನೋಡಿ ಚಂದ ಮಾಡಿಸಿ ಚಂದ ತಿನ್ನಿ ಫೇಮಸ್ ಏನಂತ ಬೆಳ್ಳುಳ್ಳಿ ಕಬಾಬ್ ದಾಯ್ ಬೆಳ್ಳುಳ್ಳಿ ಕಬಾಬ್ ಅಂಚೆ ಒಂದು ಬರ್ತದೆ ನೆಕ್ಸ್ಟ್ ಅಲ್ಲೇ ಒಂದೆಂಗಲ ಮ್ಯಾಕ್ಸ್ ಎಂಗಲೆ ಕುಂಟುಪುರ ಗೆತ್ತಮಿನಪುರ ಮೂಲೆ ಮ್ಯಾಕ್ಸ್ ಒಂದು ಬ್ಯಾರಿನ ಮ್ಯಾಕ್ಸ್ ಅವೆ ಬಕ್ಕ ಎಂಕಲಿತ್ತೆ ಪೋಪುನ ಮೂಲು ಮೆಗಾಮಾರ್ಟ್ ಮಾಡ್ತೀನಿ ಸೂಪರ್ ಮಾರ್ಕೆಟ್ ನಮ್ಮ ಊರುಡು ಓಮ್ ಮೋರು ಡಿಮಾರ್ಟ್ ಇತ್ತು ಲೆಕ್ಕ ಅಂಚೆ ಎಂಕಲಿತ್ತೆ ಮೆಗಾಮಾರ್ಟ್ ಪೂಂದಿಲ್ಲ ಕೊಲೆ ಕೊಲೆ ಅಲ್ಲೇ ಮಗಲೆ ಮುಲ್ಪನ್ನಿಟ್ಟ ರೆಸ್ಪೆಕ್ಟ್ ಕೊಟ್ಟು ಮಗಲಿನ ಕಡ ಬಿಡೋದು ಒಳ್ಳೆ ಮಿನಿ ಎದುರು ಪೋಯಾಡು ಒಂಜಿ ಮಸೆಲ್ ವೇರು ಬೋಡ ನಂಗೆ ಮಸೆಲ್ನವರ ಇಂಚ ಬರ್ಪುನು ನೆಟ್ ಹಿಡ್ದಲೆ ನೆಟ್ ಕೆಲವರು ಪಾಪ ನೆಟ್ ಇಂಚ ಪಾರ್ಕಿಂಗ್ ಗೋಪ ರೋಲರ್ ಕೋಸ್ಟರ್ ಅವ್ನು ತಾಗನ್ ರೋಲರ್ ಅಲ್ಲ ಹಿಂಗೆ ಒಂದೆಂಗಲ ಕ್ಯಾಮರಾದಾರ ಒಂಚೂರು ಜೋಶಿಡಿಲ್ಲಾರ ಅಂತ ಆರು ಇತ್ತೆ ಕಲ್ಪನಾತೆ ನಾನು ಒಂದು ಬಿಗಿನರ್ ಕ್ಯಾಮರಾದಟ್ಟು ಬಿಗಿನರ್ ಮೇರೆ ಒಬ್ಬರ ರಿವೀಲ್ ಮಲ್ಪ ಕ್ಯಾಮರಾ ದಕ್ಕಲ್ಲ ಮುರ ರಿವೀಲ್ ಆರೆ ಮನಸ್ಸಿ ಮಸ್ತ್ ಸಮಯ ಉಂಟು ಪ್ರೊಫೆಷನಲ್ ಪೀರಿಯಡ್ ಇಲ್ಲ ಈಗ ಅಂಚ ಬಂಡೀನಿ ಪ್ರೊಫೆಷನ್ ಪೀರಿಯಡ್ ಬಂಡೇನು ಅಂಚ ಮುಂದೆ ಪಾರ್ಕಿಂಗ್ ಮಲ್ತದು ಮಕ್ಕ ನಮ್ಮ ಹೆವಿ ಡ್ರೈವರ್ ಅಂತ ಅಂಚ ಅದು ಕುಲ್ಲನಾಗ ಅಂತ ಹೆಣ್ಣೊಟ್ಟು ಕುಲ್ಲನ ಒಂಚೂರು ತೂದು ಬತ್ತು ಕುಲ್ಲ ನಮ್ಮ ಒಂಚೂರು ಓಲ್ ಕಲ್ದಿನಿ ನಮ್ಮ ನೆಟ್ ಟೋಕಿಯೋಡ್ ಕಲ್ದಿನಿ ಡ್ರೈವಿಂಗ್ ಜಪ್ಪ ಜತ್ತೊಂದು ಮೆಗಾ ಮಾರ್ಟ್ ಬೋದು ಶಾಪಿಂಗ್ ಮಂತದ್ದು ಬೋಡಿತ್ತಿನ ಬರಗೆ ತಂದು ಬರ್ಪ ಬರ್ತದೆ ನೆಕ್ಸ್ಟ್ ದ ಬ್ಲಾಗ್ ನಿಗಲ ಕಂಟಿನ್ಯೂ ಮಲ್ಪುಗ ಅಂಟಿಲ್ ದೆನ್ ಸಿ ಯು ಟೇಕ್ ಕೇರ್ ಬರ್ಕನಾ